ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 10/6/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ನಿಕುಲು ಶ್ರೀಮತದ ಅನುಸಾರ ಮಾತೆರೆಗ್ಲ ಸುಖ ಕೊರಡಾಪುಂಡು. ಶ್ರೇಷ್ಠಾದ ಬೇತಕ್ಲೆನ್ಲ ಶ್ರೇಷ್ಠಾದ ಮಲ್ಪೆರೆ ನಿಕ್ಲೆಗ್ ಶ್ರೇಷ್ಠ ಮತ ತಿಕ್ಕುಂಡು. ಪ್ರಶ್ನೆ: ದಯಾ ಹೃದಯ ಜೋಕುಲ್ನ ಹೃದಯಡುವ ಅಲೆ ಬರ್ಪುಂಡು, ಐಕೆ ಎಂಚಿನ ಮಲ್ಪೊಡು? ಉತ್ತರ: ದಯಾಹೃದಯ ಜೋಕುಲೆಗ್ ಮನಸಾಪುಂಡು ಎಂಕುಲು ಹಳ್ಳಿ ಹಳ್ಳಿಡ್ ಪೋದು ಸರ್ವಿಸ್ ಮಲ್ಪೊಡು. ಇತ್ತೆ ಅಂತೂ ಪಾಪ ಮಸ್ತ್ ದುಃಖಿಯಾದುಲ್ಲೆರ್. ಅಕ್ಲೆಗ್ ಪೋದು ಈ ಖುಷಿತ ಸಮಾಚಾರನು ತೆರಿಪೋಗ. ವಿಶ್ವಡು ಸುಖ ಶಾಂತಿ ಪವಿತ್ರತೆದ ದೈವಿ ಸ್ವರಾಜ್ಯ ಸ್ಥಾಪನೆಯಾವೊಂದುಂಡು. ಇಂದು ಅವ್ವೇ ಮಹಾಭಾರತ ಆ ಸಮಯಡು ಪಂಡ ಅವೇ ಮಹಾಭಾರತ ಲಡಾಯಿಯಾದುಂಡು. ಅವಶ್ಯವಾದ ಸಮಯಡು ಬಾಬಾ ಇತ್ತೆರ್, ಇತ್ತೆಲ ಸಹ ಬಾಬಾ ಬೈದೆರ್. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಮುಲ್ಪ ಕುಲ್ದೆರ್. ಐರ್ದವರ ಇಂದೆನ ಅವಶ್ಯವಾದ ತೆರಿಯೊಂದೆರ್. ಎಂಕುಲು ಈಶ್ವರಿಯ ಸಂತಾನಾದುಲ್ಲ. ಅವಶ್ಯವಾದ ಅಕ್ಲೆನ್ ಆತ್ಮ ಪಂದೆ ತೆರಿಯುವ ಪಂಡ ಎಂಕ್ಲೆನ ಆತ್ಮ ಪಂದ ತೆರಿಯುವೆ. ಶರೀರ ಒಪ್ಪುನಗನೆ ಆತ್ಮ ಆಯ್ತ ಮೂಲಕ ಪನ್ಪುಂಡು ಅತ್ತಂಡ ಕೇನುಂಡು. ಬಾಬಾ ಈ ಶರೀರನು ಆಧಾರವಾದ ದೆತೊಂದೆರ್. ಐನೆರ್ದವರ ತೆರಿಪವೆರ್ ಎಂಕುಲು ಈಶ್ವರಿಯ ಸಂತಾನೆರ್ ಅತ್ತಂಡ ಸಂಪ್ರದಾಯದಕ್ಲಾದುಲ್ಲ. ಕೂಡ ಎಂಕುಲು ದೈವಿ ಸಂಪ್ರದಾಯದಕ್ಲಾವೊಂದುಲ್ಲ ಪನ್ಪುನವು ನಿಕ್ಲೆಗ್ ಅರ್ಥ ಆದುಂಡು. ಸ್ವರ್ಗದ ಮಾಲೀಕರು ದೇವತೆಲೇ ಆದಿಪ್ಪೆರ್. ಎಂಕುಲು ಕೂಡ 5000 ವರ್ಷದ ಸುರುತ ಲೆಕ್ಕನೆ ದೈವಿ ಸ್ವರಾಜ್ಯದ ಸ್ಥಾಪನೆ ಮಲ್ತೊಂದುಲ್ಲ. ಐರ್ದು ಬೊಕ್ಕ ಎಂಕುಲು ದೇವತೆ ಆವೊಂದುಲ್ಲ. ಈ ಸಮಯಡ್ ಇಡೀ ಪ್ರಪಂಚ ಐಟ್ಲ ವಿಶೇಷವಾದ ಭಾರತದ ಮನುಷ್ಯರು ಮಾತೆರ್ಲ ಪರಸ್ಪರ ಒರಿ ನನೊರಿಯಾಗ ದುಃಖನೆ ಕೊರ್ಪೆರು. ಅವಶ್ಯವಾದ ಸುಖಧಾಮ ಇಪ್ಪುಂಡು. ಪರಮಪಿತ ಪರಮಾತ್ಮನೆ ಬತ್ತದು ಮಾತೆರನ್ಲ ಸುಖಿಯಾದ ಮಲ್ಪೆರು ಪನ್ಪುನವು ಅಕ್ಲೆಗ್ ತೆರಿದಿನೇ ಇಜ್ಜಿ. ಮುಲ್ಪ ಇಲ್ಲಿ ಇಲ್ಲಲ್ಲ ಒರಿ ನನೊರಿಯಾಗ ದುಃಖನೆ ಕೊರ್ಪೆರು. ಇಡೀ ವಿಶ್ವಡು ದುಃಖನೆ ದುಃಖ ಉಂಡು. ಬಾಬಾ ನಿಕ್ಲೆನ್ 21 ಜನ್ಮಗಾದ ಸದಾ ಸುಖಿಯಾದ ಮಲ್ಪೆರು. ದುಃಖ ಏಪ ಸುರುವಾಪುಂಡು ಬೊಕ್ಕ ಏಪ ಲಾಸ್ಟ್ ಆಪುಂಡು ಇಂದು ಬೇತೆರ್ನಲ ಬುದ್ಧಿಡ್ಲ ಚಿಂತನೆ ನಡಪುಜಿ. ಅವಶ್ಯವಾದ ಎಂಕುಲು ಈಶ್ವರಿಯ ಸಂಪ್ರದಾಯದಕಲಾದುಲ್ಲ. ಅಂಚನೆ ತುಯ್ಯರ್ಡ ಇಡೀ ಪ್ರಪಂಚದ ಮನುಷ್ಯ ಮಾತ್ರ ಮಾತೆರ್ಲ ಈಶ್ವರಿಯ ಸಂತಾನ ಆದುಲ್ಲೆರ್ ಪಂದ್ ನಿಕ್ಲ್ನ ಬುದ್ಧಿಡ್ ಉಂಡು. ಪ್ರತಿಯೊರ್ಲ ಆರೆನ್ ಅಪ್ಪ ಪಂದ್ ಲೆಪ್ಪೆರ್. ಇತ್ತೆ ಜೋಕ್ಲೆಗ್ ತೆರಿದಿಂಡು ಶಿವಬಾಬಾ ಎಂಕ್ಲೆಗ್ ಶ್ರೀಮತನು ಕೊರೊಂದುಲ್ಲೆರ್. ಶ್ರೀಮತ ಪ್ರಸಿದ್ಧವಾದುಂಡು. ಇಂದು ಸರ್ವಶ್ರೇಷ್ಠ ಭಗವಂತನ ಸರ್ವಶ್ರೇಷ್ಠ ಮತವಾದುಂಡು. ಐತ ಗತಿಮತ ಭಿನ್ನ ಪಂದ್ ಗಾಯನಲ ಉಂಡು. ಶಿವಬಾಬನ ಶ್ರೀಮತ ಎಂಕ್ಲೆನ್ ಎಂಚೆತ್ತಿನಕ್ಲೆನ್ ಎಂಚ ಮಲ್ಪುಂಡು. ಸ್ವರ್ಗದ ಮಾಲೀಕಾದುಲ್ಲ. ಒರಿನ ಏರು ಮಾತ ಮನುಷ್ಯ ಮಾತ್ರರುಲ್ಲೆರೋ ಅಕುಲಂತೂ ನರಕದ ಮಾಲೀಕಾದೇ ಮಲ್ಪೆರು. ಇತ್ತೆ ನಿಕ್ಲು ಸಂಗಮೈಗೊಟ್ಟುಲ್ಲರು. ಈ ನಿಶ್ಚಯ ಉಂಡತ್ತೆ. ನಿಶ್ಚಯ ಬುದ್ಧಿದಕುಲೆ ಮುಲ್ಪ ಬರ್ಪೆರು. ಬೊಕ್ಕ ಬಾಬಾ ಕೂಡ ಸುಖಧಾಮದ ಮಾಲೀಕಾದ್ ಮಲ್ಪೆರು ಪಂದ್ ತೆರಿವೆರು. ಎಂಕುಲೆ 100% ಪವಿತ್ರ ಗೃಹಸ್ಥ ಮಾರ್ಗದಕುಲಾದುಲ್ಲ ಪನ್ಪುನ ಸ್ಮೃತಿಲ ಬೈದುಂಡು. 84 ಜನ್ಮದ ಲೆಕ್ಕಲ ಉಂಡತ್ತೆ. ಏರೇರು ಏತ್ ಜನ್ಮನು ಪಡೆಪೆರು ವಾ ಧರ್ಮದಕುಲು ಕಡೇಟ್ ಬರ್ಪೆರೋ ಅಕಲ್ನ ಜನ್ಮಲು ಕಡಿಮೆ ಆಪುಂಡು. ನಿಕ್ಲು ಜೋಕುಲಿತ್ತೆ ಈ ನಿಶ್ಚಯನು ದಿವೋಡಾಪುಂಡು. ಎಂಕುಲು ಈಶ್ವರ್ಯ ಸಂತಾನಾದುಲ್ಲ. ಮಾತೆರ್ಲ ಶ್ರೇಷ್ಠಾದ ಮಲ್ಪೆರೆ ಎಂಕ್ಲೆಗ್ ಶ್ರೇಷ್ಠ ಮತ ತಿಕ್ಕುಂಡು. ಅವೇ ಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪವೆರು. ವೇದ ಶಾಸ್ತ್ರ ಇಂಚಿನ ಮಾತಲ ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪುನ ಮಾರ್ಗ ಆದುಂಡು ಪಂದ್ ಮನುಷ್ಯರು ತೆರಿವೆರು. ಬೊಕ್ಕ ಭಗವಂತೆ ತೆರಿಪವೆರು. ಇಂದೆಡ್ದು ಏರ್ಲ ಏನಾಡು ಮಿಲನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಯಾನೆ ಬರ್ಪೆ ಐನೆರ್ದವರ ಎನ್ನ ಜಯಂತಿನ ಆಚರಣೆ ಮಲ್ಪೆರು. ಆಂಡ ಏಪ ಬೊಕ್ಕ ಏರ್ನ ಶರೀರಡು ಬರ್ಪೆ ಪನ್ಪುನ ಪಾತೆರೊಳು ನಿಕ್ಲು ಬ್ರಾಹ್ಮಣರ್ನ ವಿನಃ ಬೇತೇರೆಗ್ಲ ತೆರಿದಿಜ್ಜಿ. ನಿಕ್ಲು ಇತ್ತೆ ಮಾತೆರೆಗ್ಲ ಸುಖ ಕೊರಡಾಪುಂಡು. ಪ್ರಪಂಚಡು ಮಾತೆರ್ಲ ಪರಸ್ಪರ ದುಃಖನೆ ಕೊರ್ಪೆರು. ಆಂಡ ವಿಕಾರಡು ಪೋಪೆರು ಪಂದಿತ್ತಂಡ ದುಃಖ ಕೊರ್ಪುನಾದುಂಡು ಪನ್ಪುನಿನಕುಲು ತೆರಿಯೊಂದಿಜ್ಜೆರು. ಇಂದು ಮಹಾನ್ ದುಃಖವಾದುಂಡು. ದಯಪಂಡ ಪವಿತ್ರ ಆದಿತ್ತಿನ ಕುಮಾರಿಯರನ್ನು ಅಪವಿತ್ರ ಆದ್ ಮಲ್ಪೆರು. ನರಕವಾಸಿಯರೇ ಏತೊಂಜಿ ಸಮಾರಂಭನು ಮಲ್ಪೆರು. ಮುಲ್ಪಂತು ಅಂಚಿನ ಒವ್ವೇ ಪಾತೆರೆಜ್ಜಿ. ನಿಕುಲು ಮಸ್ತ್ ಶಾಂತಿರ್ದು ಕುಲ್ದರು. ಮಾತೆರ್ಲ ಖುಷಿ ಮಲ್ಪಡವೆರು. ಶಿವಶಕ್ತಿಯರ್ನ ರೂಪಡು ನಿಕ್ಲ್ನ ಮಹಿಮೆ ಉಂಡು. ನಿಕ್ಲ್ನ ಎದುರುಡು ಲಕ್ಷ್ಮೀನಾರಾಯಣರ್ನ ಗೌರವಲ ಸಹ ಎಂಚೆಂಚಿನಲ ಇಜ್ಜಿ. ಇಡೀ ವಿಶ್ವನು ಸದಾ ಸುಖಿಯಾದ ಮಲ್ತರೋ ಅವೇ ರೀತಿ ನಿಕುಲ ಸಹ ಬಾಬನ ಸಹಯೋಗಿಯಾದುಲ್ಲರು. ಐನೆರ್ದವರ ನಿಕುಲು ಶಕ್ತಿಯಾಯಿನ ಭಾರತ ಮಾತೆಯರಿಗೆ ಮಸ್ತ್ ಮಹಿಮೆ ಉಂಡು. ಈ ಲಕ್ಷ್ಮೀನಾರಾಯಣರಂತೂ ರಾಜಾರಾಣಿ ಬೊಕ್ಕ ಪ್ರಜೆಕ್ಲು ಮಾತೆರ್ಲ ಸ್ವರ್ಗವಾಸಿಯಾದುಲ್ಲೆರು. ಅಕುಲ್ ದಾದ ಮಲ್ಲ ಪಾತೆರಾದುಂಡೆ. ಅವದಾಲ ಮಲ್ಲ ಪಾತೆರಾದುಂಡೆ. ಎಂಚ ಅಕುಲು ಸ್ವರ್ಗವಾಸಿಯಾದುಲ್ಲೆರೋ ಅಂಚೆನೆ ಮುಲ್ಪದ ರಾಜರಾಣಿ ಮಾತೆರ್ಲ ನರಕವಾಸಿಯಾದುಲ್ಲೆರು. ಇಂಚಿನ ನರಕವಾಸಿಲೇನು ನಿಕ್ಲು ಸ್ವರ್ಗವಾಸಿಯಾದ ಮಲ್ಪರು. ಮನುಷ್ಯರು ಎಂಚಿನೆಲ್ಲ ತೆರಿಯೊಂದಿಜೆರು ಸಂಪೂರ್ಣ ತುಚ್ಛ ಬುದ್ಧಿ ದಕ್ಲಾದುಲ್ಲೆರು ಎಂಚೆಂಚಿನೋ ಮಲ್ತೊಂದು ಉಪ್ಪೇರು ಏತೊಂಜಿ ಪೆಟ್ಟಿಲಡೈಲಾದುಪ್ಪುಂಡು ಪ್ರತಿ ಪಾತೆರಡು ದುಃಖಿಯಾದುಲ್ಲೆರು ಸತ್ಯಯುಗೊಟು ಸುಖನೆ ಸುಖ ಉಪ್ಪುಂಡು ಇತ್ತೆ ಮಾತೆರೆಗ್ಲ ಸುಖ ಕೊರ್ರೆಗಾದ್ ಬಾಬಾ ಶ್ರೇಷ್ಠ ಮತನು ಕೊರ್ಪೆರು ಶ್ರೀಮದ್ ಭಗವನ್ ವಾಚ ಪಂದ್ ಪನ್ಪೆರು ಶ್ರೀಮತ ಮನುಷ್ಯವಾಚವತ್ ಸತ್ಯಯುಗೊಟು ದೇವತೆಲೆಗ್ ಮತ ಕೊರ್ಪುನ ಅವಶ್ಯಕತೆನೆ ಉಪ್ಪುಜಿ ದೇಪಂಡ ಮುಲ್ಪ ನಿಕ್ಲೆಗ್ ಶ್ರೀಮತ ತಿಕ್ಕುಂಡು ಬಾಬನ ಜೊತೆ ನಿಕುಲ ಸಹ ಶಿವಶಕ್ತಿ ಬಂದ್ ಗಾಯನ ಯೋಗ್ಯ ಆದುಪ್ಪರು ಇತ್ತೆ ಕುಡ ಆ ಪಾತ್ರ ಪ್ರತ್ಯಕ್ಷ ರೂಪದ ಅಭಿನಯ ಆವೊಂದುಂಡು ಬಾಬಾ ತೆರಿಪವೆರು ನಿಕುಲು ಜೋಕುಲು ಮನಸ ವಾಚ ಕರ್ಮನ ಮಾತೆರೆಗ್ಲ ಸುಖ ಕೊರಡಾಪುಂಡು ಮಾತೆರೆಗ್ಲ ಸುಖತ ಮಾರ್ಗನೆ ತೆರಿಪವಡಾಪುಂಡು ನಿಕಲ್ನ ಕರ್ತವ್ಯನ ಇಂದು ಆದುಂಡು ಶರೀರ ನಿರ್ವಹಣೆಗಾದ ಮನುಷ್ಯರು ಉದ್ಯೋಗ ವ್ಯವಹಾರನು ಮಲ್ಪಡಾಪುಂಡು ಬಯ್ಯಗ್ ದೇವತೆಲು ಪರಿಕ್ರಮನ ಮಲ್ಪೆರು ಪಂದ್ ಪನ್ಪೆರು ಐನೆಡ್ದವರ ದೇವತೆಲು ಇಡೆಗ್ ಉಲ್ಪೊರ್ದು ಬರ್ಪೆರು ಆಂಡ ಈ ಸಮಯಗ್ ಶುದ್ಧ ವೇಳೆ ಪಂದ್ ಪನ್ಪೆರು ಈ ಸಮಯಡು ಮಾತೆರೆಗ್ಲ ಪುರ್ಸೊತ್ತು ಉಪ್ಪುಂಡು ನಿಕುಲು ಜೋಕುಲು ನಡತೊಂದು ತಿರ್ಗೊಂದು ಲಕ್ಕೊಂದು ಕುಳ್ಳೊಂದು ಬಾಬನು ನೆನಪು ಮಲ್ಪೊಡಾಪುಂಡು ಒವ್ವೆ ದೇಹದಾರಿ ಚಾಕರಿನ ಮಲ್ಪೊಡು ಪಂದಿಜ್ಜಿ ದ್ರೌಪದಿನ ಕಾರಣ ಒತ್ತಿರು ಪಂದ್ ಗಾಯನ ಉಂಡು ಇಂದೆತ ಅರ್ಥನು ಮನುಷ್ಯರು ತೆರಿಯೊಂದಿಜೆರು ವಾಸ್ತವಡು ಇಂದು ಸ್ಥೂಲವಾದ ಕಾರಣ ಒತ್ತುನ ಪಾತೆರತ್ತು ಬಾಬನ ಕೈತಲ ಮಸ್ತ್ ಜನ ವೃದ್ಧೆಯರು ಬರ್ಪೆರು ಪಂಡ ಪ್ರಾಯದಕುಲು ಭಕ್ತಿ ಮಲ್ತೊಂದು ಮಲ್ತೊಂದು ಸುಸ್ತಾದುಲ್ಲೆರು ಅರ್ಧಕಲ್ಪ ಮಸ್ತ್ ಕಷ್ಟನ ಅನುಭವಿಸಿದರತ್ತೆ ಇಂದೆಕ್ ಆಕುಲು ಕಾರಣ ಒತ್ತುನ ಶಬ್ದನು ಉಪಯೋಗ ಮಲ್ತುದೆರು ಕೃಷ್ಣೆ ಕಾರಣ ದಾಯಗ್ ಒತ್ತುವೆ ಇಂದು ಶೋಭೆ ಆಪುಂಡೆ ನಿಕುಲು ಕೃಷ್ಣಗ್ ಕಾರಣ ಒತ್ತೆರೆ ಬುಡ್ಪರ ಕೃಷ್ಣನು ತೂ ಒಂದಿತ್ತಿಲೆಕನೆ ಆರಾಧ ಪತ್ವರು ಕೃಷ್ಣಡ ಮಸ್ತ್ ಚಮತ್ಕಾರ ಉಪ್ಪುಂಡು ಕೃಷ್ಣನ ವಿನಃ ಬೊಕ್ಕ ಒವ್ವೆ ಪಾತೆರ ಬುದ್ಧಿಡು ಕುಲ್ಲುಜಿ ಆಯನೆ ಮಾತೆರೆರ್ದಲ ತೇಜೋಮಯ ಆದುಲ್ಲೆ ಆಯನೆರ್ದವರ ಎಲ್ಯ ಬಾಲಯನ ಕೃಷ್ಣೆ ಮುರುಳಿನ ಪನ್ಪುನ ಪಾತೆರಣೆ ಇಜ್ಜಿ ಮುಲ್ಪ ಬರ್ಪುಜಿ ಮುಲ್ಪ ನಿಕುಲು ಶಿವಬಾಬನೊಟ್ಟಿಗೆ ಇಂಚ ಮಿಲನ ಮಲ್ಪರು ನಿಕುಲು ಜೋಕ್ಲೆಗ್ ಶಿವಬಾಬನು ನೆನಪು ಮಲ್ಪುಲೆ ಐದು ಬೊಕ್ಕಾರ್ನ ಕೈತಲ್ಗ್ ಬಲೆ ಪಂದ್ ಪನೊಡಾಪುಂಡು ನಿಕುಲು ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಉಪ್ಪುಂಡು ಶಿವಬಾಬ 21 ಜನ್ಮಗಾದ ಎಂಕ್ಲಿನ ಸುಖಿಯಾದ ಮಲ್ಪೆರು ಇಂಚಿನ ಬಾಬನ ಮಿತ್ತ ಬಲಿಹಾರಿ ಆದ ಬುಡೋಡು ಏರಾಂಡಲ ಸುಪುತ್ರ ಜೋಕ್ಲಿತ್ತೆರಡ ಆಕುಲು ಬಾಬನ ಪ್ರತಿ ಪಾತೆರೆಗುಲ ಬಲಿಹಾರಿ ಆದುಪ್ಪೆರು ಬಾಬನ ಪ್ರತಿಯೊಂಜಿ ಕಾಮನೆಲ್ಲ ಈಡೇರ್ಸವೆರು ನಲ್ಲ ಕೆಲವರು ಈ ರೀತಿ ಉಪ್ಪೆರು ಬಾಬನ ಕೊಲೆನು ಮಲ್ಪದು ಅಪ್ಪನ ಕೊಲೆನು ಮಲ್ಪದು ಬಿಡ್ಪೆರು ಮುಲ್ಪ ನಿಕುಲು ಪ್ರಿಯಾತಿ ಪ್ರಿಯಾದು ಪೊಡಾಪುಂಡು ಮಾತ್ ಏರೆಗ್ಲ ದುಃಖನು ಕೊರೊರ್ಚಿ ಏರು ದಯ ಹೃದಯ ಜೋಕುಲಾದುಲ್ಲೆರೋ ಆಕಲೆಗೆ ಎಂಕುಲು ಹಲ್ಲಿ ಹಲ್ಲಿಡುಬೋದು ಸರ್ವಿಸ್ ಮಲ್ಪೊಡು ಬಂದು ಸಂಕಲ್ಪ ಬರ್ಪುಂಡು ಪಾಪ ಮಾತೆರ್ಲ ಮಸ್ತ್ ದುಃಖಿಯಾದುಲ್ಲೆರು ಆಕಲೆಗ್ ಪೋದು ಕುಶಿತ ಸಂದೇಶವನ್ನು ತೆರಿಪಲೆ ವಿಶ್ವಡು ಸುಖ ಶಾಂತಿ ಪವಿತ್ರತೆದ ದೈವಿ ಸ್ವರಾಜ್ಯ ಪ್ರಾಪ್ತಿಯಾದುಂಡು ಇಂದು ಅವ್ವೇ ಮಹಾಭಾರತ ಯುದ್ಧವಾದುಂಡು ಅವಶ್ಯವಾದ ಬಾಬಾ ಆ ಸಮಯ ಇತ್ತೆಲ ಬಾಬಾ ಬೈದೆರು ಎಂಕ್ಲೇನು ಪುರುಷೋತ್ತಮ ಅದು ಮಲ್ತೊಂದುಲ್ಲೆರು ಇಂದು ಪುರುಷೋತ್ತಮ ಸಂಗಮೇಘವಾದುಂಡು ಎಂಕುಲು ಎಂಚ ಪುರುಷೋತ್ತಮ ಅಪ ಪನ್ಪುನಂತೂ ನಿಕಲೆಗ್ ತೆರಿದುಂಡು ನಿಕಲ ಉದ್ದೇಶದಾದ ಪಂದ್ ಏರಾಂಡಲ ಪ್ರಶ್ನೆ ಮಲ್ಪುನ ಗಾಕ್ಲೆಗ್ ತೆರಿದುಂಡು ಎಂಕುಲ ಉದ್ದೇಶ ಮನುಷ್ಯರದ್ದು ದೇವತೆ ಆಪುನಾದುಂಡು ದೇವತೆಲು ಪ್ರಸಿದ್ಧ ಆದುಲ್ಲೆರು ಏರು ದೇವತೆಲ್ನ ಭಕ್ತರು ಉಪ್ಪೆರು ಆಕ್ಲಿಗೆ ತೆರಿಪಲೆ ಪಂದ್ ಬಾಬಾ ಪನ್ಪೆರು ಭಕ್ತಿಲ ಸಹ ಸುರುಸುರುಕು ಶಿವನ ಬಕ್ಕ ದೇವತೆಲ್ನ ಭಕ್ತಿನ ನಿಕುಲೆ ಸುರು ಮಲ್ತದಾರು ಆಯ್ನೆರ್ದವರ ಸುರುಸುರುಕು ಶಿವ ಬಾಬನ ಭಕ್ತರಿಗೆ ತೆರಿಪೌಡು ಆಕ್ಲೆಗ ಆ ಈ ರೀತಿ ತೆರಿಪಲೆ ಏನನ್ನು ನೆನಪು ಮಲ್ಪಲೆ ಪಂದು ಶಿವಬಾಬಾ ತೆರಿಪವೆರು ಶಿವನ ಪೂಜೆಯನ್ನು ಮಲ್ಪವೆರು ಅಂಡ ಪತಿತ ಪಾವನೆ ಬಾಬಾದುಲ್ಲೆರು ಪಂದು ಬುದ್ಧಿಡು ಬರ್ಪುಜಿ ಭಕ್ತಿ ಮಾರ್ಗೊಡು ತೂಲೆ ಏತೊಂಜಿ ಕಷ್ಟ ಮಲ್ಪೆರು ಶಿವಲಿಂಗನಂತೂ ಇಲ್ಲಲ್ಲ ದೀವನೊಲಿ ಆರ್ನ ಪೂಜೆ ಮಲ್ಪೊಲಿ ಐದವರ ಅಮರನಾಥ ಬದರಿನಾಥ ಇಂಚಿನ ಕಡೆಗೆ ಪೋಪುನ ಅವಶ್ಯಕತೆ ದಾದುಂಡು ಆಂಡ ಭಕ್ತಿ ಮಾರ್ಗಡು ಮನುಷ್ಯರು ಅವಶ್ಯವಾದ ಕಷ್ಟ ಮಲ್ಪೊಡಾಪುಂಡು ಯಾನ ನಿಕ್ಲೇನು ಅವು ಮಾತೆರ್ದಲ ಬುಡ್ಪವೆ ನಿಕ್ಲು ಶಿವಶಕ್ತಿಯರು ಶಿವನ ಜೋಕ್ಲಾದುಲ್ಲರು ಬಾಬರ್ದು ಶಕ್ತಿನ ಪಡೆಯೊಂದುಲ್ಲರು ಅವು ಸಹ ನೆನಪುರ್ದೇ ತಿಕ್ಕೊಂಡು ವಿಕರ್ಮಲು ವಿನಾಶ ಆದಪ್ಪುಂಡು ಪತಿತ ಪಾವನೆ ಬಾಬತ್ತೆ ನೆನಪುರ್ದೆ ನಿಕುಲು ವಿಕರ್ಮ ಚೀತೆರು ಪಾವನಾಪರು ಐನೆರ್ದವರ ಮಾತೆರೆಗ್ಲಿ ಮಾರ್ಗುನ್ ತೆರಿಪಲೆ ನಿಕುಲಿತ್ತ ರಾಮನ ಜೋಕ್ಲಾದುಲ್ಲರು ರಾಮರಾಜ್ಯಡು ಸುಖ ರಾವಣ ರಾಜ್ಯಡು ದುಃಖ ಉಂಡು ಭಾರತಡೆ ಮಾತೆರ್ನಲ ಚಿತ್ರಳುಂಡು ಏರೆ ಗೀತೊಂಜಿ ಪೂಜೆಲು ನಡಪುಂಡು ಲೆಕ್ಕಜ್ಜಂದಿನಾಥ ಮಂದಿರಳುಂಡು ಕೆಲವರು ಹನುಮಂತನ ಪೂಜಾರುಲು ನನ ಕೆಲವರು ನನೊರಿಯನ ಪೂಜಾರುಲು ಇಂದಕ್ಕೆ ಅಂಧಶ್ರದ್ಧೆ ಪಂದು ಪನೊಡಾಪುಂಡು ಎಂಕುಲ ಸಹ ಅಂಧರಾದಿತ್ತ ಪನ್ಪುನವು ನಿಕಲಿಗೆ ಅರ್ಥ ಆಂಡ್ ಮಹಾ ಬ್ರಹ್ಮ ವಿಷ್ಣು ಶಂಕರ ಏರಾದುಲ್ಲೆರು ಏರು ಪೂಜ್ಯಾದುಲ್ಲೆರೋ ಅಕುಲೆ ಐದು ಬಕ್ಕ ಪೂಜಾರಿ ಏರು ಪನ್ಪುನವು ಈ ಬ್ರಹ್ಮಗ್ಲ ತೆರಿದಿಜಿ. ಸತ್ಯಯುಗೊಟ್ಟು ಪೂಜ್ಯಾದಿತ್ತರು ಮುಲ್ಪ ಪೂಜಾರಿಯಾದುಲ್ಲೆರ್. ಬಾಬಾ ಏತೊಂಜಿ ಎಡ್ಡೆ ತೆರಿಪದು ಕೊರ್ಪೆರು. ಪೂಜ್ಯರುಪ್ಪುನನೆ ಸತ್ಯಯುಗೊಟ್ಟು ಮುಲ್ಪ ಪೂಜಾರಿಲುಲ್ಲೆರ್. ಆಯ್ನೆರ್ದವರ ಪೂಜೆನೆ ಮಲ್ಪೆರು. ನಿಕುಲು ಶಿವಶಕ್ತಿಯಾದುಲ್ಲರು. ನಿಕುಲು ಇತ್ತೆ ಪೂಜಾರಿಲತ್ತು ಪೂಜ್ಯರ್ಲತ್ತು ಬಾಬನು ಮರಪೊರ್ಚಿ. ಇಂದು ಸಾಧಾರಣ ಶರೀರಾದುಂಡತೆ. ಮೊಕ್ಲೆ ಬೆರಡ ಸರ್ವಶ್ರೇಷ್ಠ ಭಗವಂತೆ ಬರ್ಪೆರು. ನಿಕುಲು ಬಾಬನು ಲೆಪ್ಪರು ಬಾಬಾ ಬಲೆ ಎಂಕುಲು ಮಸ್ತ್ ಪತಿತಾದುಲ್ಲ ಪರತ್ ಪತಿತ ಪ್ರಪಂಚ ಪತಿತ ಶರೀರಡು ಬತ್ತದ ಎಂಕ್ಲೆನ ಪಾವನ ಮಲ್ಪುಲೆ ಪಂದು ನಿಮಂತ್ರಣ ಕೊರ್ಪರತೆ. ಮುಲ್ಪಂತೆ ಏರ್ಲ ಪಾವನೆರೆಜ್ಜೆರು ಅವಶ್ಯವಾದ ಮಾತ ಪತಿತೇರನ ಪಾವನಾದ ಮಲ್ತದ ಲೆತೊಂದು ಪೋಪೆರತ್ತೆ. ಆಯಿರ್ದಾವರ ಮಾತೆರ್ಲ ಶರೀರನು ಬುಡ್ಡೊಡಾಪುಂಡು. ಮನುಷ್ಯರು ಶರೀರ ಬುಡ್ನಾಗ ಏತೊಂಜಿ ಬೊಬ್ಬೆ ಪಾಡುವೆರು. ಅಂಡ ನಿಕುಲು ಖುಷಿ ಖುಷಿರ್ದು ಪೋಪರು. ಇತ್ತೆ ನಿಕುಲ್ನ ಆತ್ಮ ಸ್ಪರ್ಧೆ ಮಲ್ಪುಂಡು. ತೂಕ ಏರು ಶಿವಬಾಬನ ಹೆಚ್ಚ ನೆನಪು ಮಲ್ಪೆರು. ಶಿವಬಾಬನ ನೆನಪುಡಿತ್ತೊಂದು ಶರೀರ ಬುಡ್ದು ಪೋಯೆರಡ ಅಹೋ ಸೌಭಾಗ್ಯ. ಧೋನಿ ಪಾರಾದುಪ್ಪುಂಡು. ಮಾತೆರಗ್ಲಿ ಈ ರೀತಿ ಪುರುಷಾರ್ಥ ಮಲ್ಪುಲೆ ಪಂದು ಬಾಬಾ ಸಲಹೆ ಕೊರ್ಪೆರು. ಕೆಲವರು ಸನ್ಯಾಸಿಲ ಸಹ ಬ್ರಹ್ಮತತ್ವಡು ಲೀನ ಆಪುನೇನು ಅಭ್ಯಾಸ ಮಲ್ಪೆರು. ಐದು ಬಕ್ಕ ಕಡೆಟು ಕುಲ್ದು ಕುಲ್ದಿತ್ತೆಲೆಕನೆ ಶರೀರನು ಬುಡ್ದು ಬುಡ್ಪೆರು. ಆಪಗ ಅಲ್ಪ ಶಾಂತವಾದ ಬುಡ್ಪುಂಡು. ಸುಖತ ದಿನಕುಲು ಇತ್ತೆ ಕೂಡ ಬರೊಂದುಂಡು. ಇಂದಕ್ಕಾದೆ ನಿಕುಲು ಪುರುಷಾರ್ಥ ಮಲ್ಪರು. ಬಾಬಾ ಎಂಕುಲು ತಮ್ಮ ಕೈತಲು ಬರ್ಪ ಇರೇನೆ ನೆನಪು ಮಲ್ತೊಂದು ಮಲ್ತೊಂದು ಎಂಕುಲು ಪವಿತ್ರಾನಗ ಈರು ಎಂಕ್ಲೆನ ಜೊತೆ ಲೆತ್ತೊಂದು ಪೋಪಾರು. ಸುರುಕು ಕಾಶಿದಾಬಾ ಗುವೆಲಡು ಬೂರೊಂದುಪ್ಪುನಗ ಮಸ್ತ್ ಪ್ರೀತಿರ್ದು ಬೂರೊಂದಿತ್ತೇರು. ಎಂಕುಲು ಮುಕ್ತಾದ್ ಬುಡ್ಪ ಪಂದು ತೆರಿಯೊಂದು ಬಿಡ್ತೇರು. ನಿಕುಲು ಇತ್ತೆ ಬಾಬನು ನೆನಪು ಮಲ್ತೊಂದು ಶಾಂತಿ ಧಾಮಗು ಪಿದಾರ್ದು ಪೋಪಾರು. ನಿಕುಲು ಇತ್ತೆ ಬಾಬನು ನೆನಪು ಮಲ್ಪರು. ಈ ನೆನಪುದ ಬಲೊರ್ದೆ ಪಾಪಲು ನಾಶ ಆಪುಂಡು. ನೀರುರ್ದು ಪಾಪ ಕಳೆಯುಂಡು. ಮುಕ್ತಿ ತಿಕ್ಕೊಂಡು ಪಂದು ಅಕುಲು ತೆರಿವೇರು. ಆಂಡ ಅವು ಯೋಗ ಬಲತ್. ಪಾಪದ ಖಾತೆ ಶುರು ಆಪುಂಡು. ಕರ್ಮ ಕರ್ಮ ವಿಕರ್ಮದ ಗತಿನು ಬಾಬಾ ತೆರಿಪೇರು. ರಾಮರಾಜ್ಯಡು ಕರ್ಮ ಕರ್ಮ ಆಪುಂಡು. ರಾವಣ ರಾಜ್ಯಡು ಕರ್ಮಲು ವಿಕರ್ಮ ಆಪುಂಡು. ಸತ್ಯಯುಗಟು ವಿಕಾರ ಮುಂಚಿನೆತ್ತ ಪಾತೆರೊಪ್ಪುಜಿ. ಮಧುರಾತಿ ಮಧುರ ಜೋಕುಲೆಗ್ ತೇರಿದಂಡು. ಬಾಬಾ ಎಂಕ್ಲೆಗ್ ಮಾತ ಯುಕ್ತಿನ ಮಾತ ರಹಸ್ಯನ್ ತೆರಿಪವೆರು. ಮುಖ್ಯವಾಯಿನ ಪಾತೆರಾದುಂಡು. ಬಾಬಾನ ನೆನಪು ಮಲ್ಪುಲೆ. ಪತಿತ ಪಾವನ ಬಾಬಾ ನಿಕ್ಲ ಎದುರುಡು ಕುಲ್ದೆರು. ಏತ್ ನಿರ್ಮಾಣಾದುಲ್ಲೆರು. ಒವ್ವೆ ಅಹಂಕಾರಜ್ಜಿ ಸಂಪೂರ್ಣ ರೀತಿರ್ದು ನಡಪೆರು. ಬಾಪ್ದಾದ ರಡ್ಡು ಜನಲ ಜೋಕುಲ್ನ ಸೇವಕ ಆದುಲ್ಲೆರು. ನಿಕ್ಲೆಗ್ ರಡ್ಡು ಜನ ಸೇವಕರುಲ್ಲೆರು. ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವಬಾಬಾ ಬೊಕ್ಕ ಪ್ರಜಾಪಿತ ಬ್ರಹ್ಮ ತ್ರಿಮೂರ್ತಿ ಬ್ರಹ್ಮ ಪಂದು ಮನುಷ್ಯರು ಪನ್ಪೆರು. ಅರ್ಥನು ತೆರಿಯೊಂದಿಜೆರು. ತ್ರಿಮೂರ್ತಿ ಬ್ರಹ್ಮ ಎಂಚಿನ ಮಲ್ಪೆರು ಪಂದು ತೆರಿದಿಜಿ. ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಸದಾ ಈ ನಿಶ್ಚಯ ಒಪ್ಪಡು. ಎಂಕುಲು ಈಶ್ವರಿ ಸಂತಾನಾದುಲ್ಲ. ಎಂಕುಲು ಶ್ರೇಷ್ಠ ಮಾತಲಕ ನಡಪಡಾಪುಂಡು. ಏರೆಗ್ಲ ದುಃಖನು ಕೊರ್ರೆಬಲ್ಲಿ. ಮಾತೆರೆಗ್ಲ ಸುಖತ ಮಾರ್ಗನ್ ತೆರಿಪೋಡಾಪುಂಡು. ರಡ್ಡು ಸುಪುತ್ರಾದ ಬಾಬಾಗ್ ಬಲಿಹಾರಿ ಆವಡಾಪುಂಡು. ಬಾಬನ ಪ್ರತಿಯೊಂಜಿ ಕಾಮನಿನ ಪೂರೈಸೋಡಾಪುಂಡು. ಎಂಚ ಬಾಪ್ತಾದ ನಿರ್ಮಾಣ ಬಕ ನಿರಹಂಕಾರಿ ಆದುಲ್ಲೆರು ಅವೇ ರೀತಿ ಬಾಬನ ಸಮಾನ ಆವಡು. ವರದಾನ ಸ್ವ ಉನ್ನತಿದ ಮೂಲಕ ಸೇವೆಡು ಉನ್ನತಿನ ಪಡೆಪುನಂಚಿನ ಸತ್ಯ ಸೇವಾಧಾರಿ ಭವ. ಸ್ವ ಉನ್ನತಿ ಸೇವೆದ ಉನ್ನತಿದ ವಿಶೇಷ ಆಧಾರವಾದುಂಡು. ಸ್ವ ಉನ್ನತಿ ಕಡಿಮೆ ಉಂಡು ಪಂಡ ಸೇವೆಡ್ಲ ಸಹ ಕಡಿಮೆ ಏರೆಗ್ಲ ಕೇವಲ ಬಾಯಿರ್ದ ಪರಿಚಯ ಕೊರ್ರೆ ಗಾತೆ ಸೇವೆಯತ್ತು. ಆಂಡ ಪ್ರತಿ ಕರ್ಮದ ಮೂಲಕ ಶ್ರೇಷ್ಠ ಕರ್ಮದ ಪ್ರೇರಣೆ ಕೊರ್ಪುನವು ಇಂದು ಸಹ ಸೇವೆಯಾದುಂಡು. ಏರು ಮನಸ ವಾಚ ಕರ್ಮನ ಸದ ಸೇವೆ ತತ್ಪರ ಆದುಪೇರು. ಆಕಲೆಗ್ ಸೇವೆದ ಮೂಲಕ ಶ್ರೇಷ್ಠ ಭಾಗ್ಯದ ಅನುಭವ ಆಪುಂಡು. ಏತು ಸೇವೆ ಮಲ್ಪೆರು ಆತು ಸ್ವಯಂ ಸಹ ದುಂಬು ಪೋಂದುಪ್ಪೇರು. ತಮ್ಮ ಶ್ರೇಷ್ಠ ಕರ್ಮದ ಮೂಲಕ ಸೇವೆ ಮಲ್ಪುನಂಚಿನ ಸದಾ ಪ್ರತ್ಯಕ್ಷ ಫಲ ಪ್ರಾಪ್ತಿ ಮಲ್ತೊನುವೆರು. ಸ್ಲೋಗನ್ ಕೈತಲ್ ಬರ್ರೆಗಾದು ಯೋಚನೆ ಮಲ್ಪುನವು ಪನ್ಪುನವು ಬೊಕ್ಕ ಮಲ್ಪುನೇನು ಸಮಾನ ಮಲ್ತೊನ್ಲೆ. ಅವ್ಯಕ್ತ ಸೂಚನೆಲು ಆತ್ಮಿಕ ಸ್ಥಿತಿ ಟುಪ್ಪುನಂಚಿನ ಅಭ್ಯಾಸ ಮಲ್ಪಲೆ. ಅಂತರ್ಮುಖಿಯಾಲೆ ಏಕಾಗ್ರತೆದ ಆಧಾರ ಅಂತರ್ಮುಖತೆಯಾದುಂಡು. ಅಂತರ್ಮುಖತೆ ಟುಪ್ಪುನೆರ್ದವರ ಸೂಕ್ಷ್ಮ ಶಕ್ತಿದ ಲೀಲೆದ ಅನುಭವ ಆಪುಂಡು. ಆತ್ಮಿಕ ಸ್ಫೂರ್ತಿ ಇತ್ತಿದು ಆತ್ಮನು ಆಹ್ವಾನ ಮಲ್ಪುನವು. ಆತ್ಮದೊಟ್ಟಿಗೆ ಆತ್ಮಿಕ ವಾರ್ತಾಲಾಪ ಮಲ್ಪುನವು. ಆತ್ಮದ ಸಂಸ್ಕಾರ ಸ್ವಭಾವವನ್ನು ಪರಿವರ್ತನೆ ಮಲ್ಪುನವು. ಬಾಬನೊಟ್ಟಿಗೆ ಆತ್ಮದ ಕನೆಕ್ಷನ್ ಜೋಡಿಸೋನವು. ಇಂಚಿನ ಆತ್ಮಿಕ ಲೀಲೆದ ಅನುಭವ ಆಪುಂಡು. ಚ ಓಂ ಶಾಂತಿ.